ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಜ್ಞಾನ ಸಾಗರ ಬಾಬಾ ಬೈದೇರು ಜ್ಞಾನದ ಬರ್ಸನು ಬರ್ಪೊಂದು ಪಚ್ಚ ಪಚ್ಚಾದ ಮಲ್ಪೆರೆ ಇತ್ತೆ ಸ್ವರ್ಗ ಸ್ಥಾಪನೆ ಒಂದುಂಡು. ಐಟು ಪಾಯರೆ ದೈವಿ ಸಂಪ್ರದಾಯದ ಕ್ಲಾವಡಾಪುನು. ಪ್ರಶ್ನೆ: ಸರ್ವೋತ್ತಮ ಕುಳತ್ತ ಜೋಕುಲ್ನ ಮುಖ್ಯ ಕರ್ತವ್ಯದಾದ? ಉತ್ತರ: ಸದಾ ಶ್ರೇಷ್ಠ ಆತ್ಮೀಯ ಸೇವೆಯನ್ನು ಮಲ್ಪುನವು. ಮುಲ್ಪ ಕುಲ್ದುಪ್ಪಡು ನಡತೊಂದು ತಿರುಗೊಂದು ಭಾರತ ಬೊಕ್ಕ ಇಡೀ ವಿಶ್ವನು ಪಾವನ ಮಲ್ಪುನವು. ಶ್ರೀಮತದ ಅನುಸಾರ ಬಾಬಾಗ ಸಹಯೋಗಿಯಾದವು. ಇಂದುಯೇ ಸರ್ವೋತ್ತಮ ಬ್ರಾಹ್ಮಣರ್ನ ಕರ್ತವ್ಯವಾದುಂಡು. ಗೀತೆ: ಏರು ಪ್ರಿಯತಮನ ಜೊತೆಟುಲ್ಲೆರೋ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕಲ್ನ ಪ್ರತಿ ಆತ್ಮೀಯ ಬಾಬಾ ಏರು ಆತ್ಮೀಯ ಬಾಬನ ಜೊತೆಟುಲ್ಲೆರೋ ಅಕ್ಲೆಗ್ ತೆರಿಪದು ಕೊರೊಂದುಲ್ಲೆರು. ದಯಪಂಡ ಬಾಬಾ ಜ್ಞಾನ ಸಾಗರಾದುಲ್ಲೆರು. ವಾ ಬಾಬಾ ಶಿವಬಾಬಾ. ಬ್ರಹ್ಮ ಬಾಬಾಗ್ ಜ್ಞಾನದ ಸಾಗರ ಪಂದ್ ಪನ್ಪುಜೆರು. ಶಿವಬಾಬಾಗೆ ಪರಮಪಿತ ಪರಮಾತ್ಮ ಪಂದ್ ಲೆಪ್ಪಡಪುನು. ಒರಿಯನ ಲೌಕಿಕ ಶರೀರದ ಅಪ್ಪ, ಬೊಕ್ಕೊರಿಯನ ಪಾರಲೌಕಿಕ ಅಪ್ಪ. ಅಕುಲು ಶರೀರದ ಅಪ್ಪ, ಮೇರು ಆತ್ಮದ ಅಪ್ಪ. ಇಂದೇನು ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪುನ ಪಾತೆರಾದುಂಡು. ಈ ಜ್ಞಾನನು ತೆರಿಪಲೆ ಕೊರ್ಪುನಾರು ಜ್ಞಾನ ಸಾಗರಾದುಲ್ಲೆರು. ಎಂಚ ಭಗವಂತೆ ಸರ್ವರೆಗಳ ಒರಿಯಾದುಲ್ಲೆರು ಅಂಚನೆ ಜ್ಞಾನಲ ಸಹ ಒರಿಯ ಕೊರ್ರೆ ಸಾಧ್ಯ ಉಂಡು. ಏರು ಶಾಸ್ತ್ರ ಇಂಚೆನು ಓದುವೆರು, ಭಕ್ತಿನು ಮಲ್ಪೆರು, ಅವು ಒವ್ವೆ ಜ್ಞಾನತ್ ಅಕ್ಲೆಗ್ ಜ್ಞಾನದ ಬರ್ಸ ಬರ್ಪುಜಿ. ಆಯ್ನೆರ್ದವರ ಭಾರತ ಖಂಡಿತವಾದಲ ಸುಖಿ ಭಾರತ ಬಂದು ಪನೊಡಾಪುಂಡು. ಭಾರತ ಇತ್ತೆ ಕಂಗಾಳಾದುಂಡು. ಎಂಚ ಆ ಬರ್ಸ ಬೂರ್ಜಿ ಬಂದಿತ್ತಂಡ ಭೂಮಿ ಮಾತಲ ಉಣ್ಗುದು ಪೋಪುಂಡು. ಅವು ಭಕ್ತಿ ಮಾರ್ಗವಾದುಂಡು, ಜ್ಞಾನ ಮಾರ್ಗ ಪಂದ್ ಲೆಪ್ಪುಜೆರು. ಜ್ಞಾನೊರ್ದು ಸ್ವರ್ಗ ಸ್ಥಾಪನೆಯಾಪುಂಡು. ಅಲ್ಪ ಏಪಲ ಭೂಮಿ ಪಚ್ಚ ಪಚ್ಚಾದ್ ಜಿಂಜಿದುಪ್ಪುಂಡು, ಏಪಲ ಉಣ್ಗುಜಿ. ಇದು ಜ್ಞಾನದ ವಿದ್ಯೆಯಾದುಂಡು. ಈಶ್ವರ ಬಾಬಾ ಜ್ಞಾನವನ್ನು ಕೊರ್ದು ದೈವಿ ಸಂಪ್ರದಾಯದ ಮಲ್ಪೆರು. ಯಾನು ನಿಕುಲು ಮಾತ ಆತ್ಮದ ಅಪ್ಪಾದುಲ್ಲೆ ಬಂದು ಬಾಬಾ ತೆರಿಪೆರು. ಅಂಡ ಎನನು ಬೊಕ್ಕ ಎನ್ನ ಕರ್ತವ್ಯನು ತೆರಿಯೊಂದ ಉಪ್ಪುನ ಕಾರಣ ಮನುಷ್ಯರು ಇತೊಂಜಿ ಪತಿತ ದುಃಖಿ ಅನಾಥ ಆದ್ ಬುಡ್ತೆರು. ಪರಸ್ಪರಡು ಪೆಟ್ಟು ಲಡಾಯಿ ಮಲ್ತೊಂದು ಉಪ್ಪೆರು. ಇಲ್ಲಲು ಅಪ್ಪ ಇಜ್ಜಂದೆತ್ತಂಡ ಜೋಕುಲು ಲಡಾಯಿ ಮಲ್ತೊಂದು ಉಪ್ಪೆರು. ನಿಕುಲ್ನ ಅಪ್ಪ ಇಜ್ಜಿರ್ದಾನೆ ಪಂದ್ ಕೇನುವಿರತ್ತೆ. ಈ ಸಮಯಟ್ಲ ಸಹ ಇಡೀ ಪ್ರಪಂಚ ಬಾಬನು ತೆರಿಯೊಂದಿಜೆರು. ತೆರಿಯುವನಂದೆ ಉಪ್ಪುನ ಕಾರಣ ಈ ತೊಂಜಿ ದುರ್ಗತಿಯಾದುಂಡು. ತೆರಿಯುವನೆರ್ದವರ ಸದ್ಗತಿಯಾಪುಂಡು. ಸರ್ವೆರ್ನ ಸದ್ಗತಿದಾತ ಒರಿಯಾದುಲ್ಲೆರು. ಅರೆಗ್ ಅಪ್ಪ ಪಂದ್ ಲೆಪ್ಪಡಾಪುಂಡು. ಅರ್ನ ಪುದರ್ ಶಿವ ಪಂದಾತುಂಡು. ಅರ್ನ ಪುದರ್ ಏಪಲ ಸಹ ಬದಲಾಯರೆ ಸಾಧ್ಯ ಇಜ್ಜಿ. ಎಂಚ ಸನ್ಯಾಸಿಯಾದ ಉಪ್ಪೆರೆಂದಿತ್ತಂಡ ಅರ್ನ ಪುದರ್ ಬದಲಾಪುಂಡತ್ತೆ. ಮದ್ಮೆಡ್ಲ ಸಹ ಕುಮಾರಿಯರ್ನ ಪುದರ್ನ ಬದಲಾವಣೆ ಮಲ್ಪೆರು. ಇದು ಮಾತಲ ಭಾರತದ ಪದ್ಧತಿಲಾದುಂಡು. ಪಿದೈಗ್ ಈ ರೀತಿ ಉಪ್ಪುಜಿ. ಶಿವಬಾಬಾ ಮಾತೆನಲ ಅಪ್ಪ ಅಮ್ಮ ಆದುಲ್ಲೆರು. ಈರೇ ಅಪ್ಪ ಅಮ್ಮ ಬಂದು ಭಾರತ ದೇಶೊಡೆ ಪನ್ಪೆರು. ಈರ್ನ ಕೃಪೆಡ್ದು ಅಪಾರ ಸುಖ ಉಂಡು ಪಂದ್ ಪನ್ಪೆರು. ಭಕ್ತಿ ಮಾರ್ಗಡು ಭಗವಂತೆ ಕೃಪೆ ಮಲ್ತೊಂದು ಬೈದೆರು ಪಂದ್ ತೆರಿವೆರು. ಭಕ್ತಿ ಮಾರ್ಗಡು ಅಪಾರ ಸುಖ ಉಪ್ಪುಜಿ, ಸ್ವರ್ಗೋಡು ಮಸ್ತ್ ಸುಖ ಉಪ್ಪುಂಡು ಪನ್ಪುನವು ಜೋಕ್ಲೆಗ್ ತೆರಿದುಂಡು. ಅವು ಪೊಸ ಜಗತ್ತು. ಪರತ್ ಪ್ರಪಂಚಡು ದುಃಖನೇ ಉಪ್ಪುಂಡು. ಏರು ಜೀವನೊಡಿತ್ತಿ ಲೆಕ್ಕನೆ ಸಂಪೂರ್ಣ ಸೈತದ ಪೋಪೆರೋ ಅಕಲ್ನ ಪುದರ್ನು ಬದಲಾವಣೆ ಮಲ್ಪುಜೆರು. ಒಂಜಿ ವೇಳೆ ಮಾಯೆ ಜಯ ಪಡೆಂಡ ಅಕಲು ಬ್ರಾಹ್ಮಣರಿಗೆ ಬದಲಾದು ಶೂದ್ರಾದ ಬುಡ್ಪೆರು. ಆಯ್ನೆರ್ದವರ ಬಾಬಾ ಪುದರ್ನು ದೀಪುಜೆರು, ಬ್ರಾಹ್ಮಣರ್ನ ಮಾಲೆ ಅಂತ ಉಪ್ಪುಜಿ. ನಿಕುಲು ಜೋಕುಲು ಸರ್ವೋತ್ತಮ ಕುಲತಾಕುಲಾದುಲ್ಲರು. ಶ್ರೇಷ್ಠ ಆತ್ಮೀಯ ಸೇವೆಯನ್ನು ಮಲ್ತೊಂದುಪ್ಪರು. ಮುಲ್ಪ ಕುಲೊಂದು ಅತ್ತಂಡ ನಡತೊಂದು ತಿರುಗೊಂದುಲ ಸಹ ಭಾರತ ಅಂಚನೆ ಇಡೀ ವಿಶ್ವದ ಸೇವೆಯನ್ನು ಮಲ್ಪರು. ವಿಶ್ವನು ನಿಕುಲು ಪವಿತ್ರಾದ ಮಲ್ಪರು. ನಿಕುಲು ಬಾಬಾಗ್ ಸಹಯೋಗಿಯಾದುಲ್ಲರು. ಬಾಬನ ಶ್ರೀಮತ ಲೆಕ್ಕ ನಡತದು ಸಹಾಯ ಮಲ್ಪರು. ಈ ಭಾರತನೇ ಪಾವನೆಯರುಂಡು ಕಲ್ಪ ಕಲ್ಪಲ ಈ ಭಾರತನು ಪವಿತ್ರಾದ ಮಲ್ತದು ಪವಿತ್ರ ಭಾರತದ ಮಿತ್ತ ರಾಜ್ಯನು ಮಲ್ಪರು. ಬ್ರಾಹ್ಮಣರೆರ್ದು ಕೂಡ ಎಂಕುಲೆ ಭವಿಷ್ಯಡು ದೇವಿ ದೇವತೆ ಆದುಲ್ಲ ವಿರಾಟ ರೂಪದ ಚಿತ್ರಲ ಸಹ ಇಂದು ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಬ್ರಾಹ್ಮಣರಾದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮೆ ಎದುರುಡು ಪುನಗನೆ ನಿಕ್ಲು ಬ್ರಾಹ್ಮಣರಾಪರು ನಿಕ್ಲು ಪ್ರತಿಯೋರ್ಲ ಪ್ರಜಾಪಿತ ಬ್ರಹ್ಮನ ಸಂತಾನರು ಬಂದು ನಿಕ್ಲೇನು ತೆರಿಯುಂದರು. ಇಂದು ಯುಕ್ತಿಯಾದುಂಡು ಸಂತಾನರು ಪಂದು ತೆರಿಯುನ್ನೆರ್ದವರ ಸಹೋದರ ಸಹೋದರಿಯರು. ಸಹೋದರ ಸಹೋದರಿಯರ ಏಪಲ ಸಹ ಕುದೃಷ್ಟಿ ಪೆರಬಲ್ಲಿ ಇತ್ತೆ ಬಾಬಾ ಆದೇಶನು ಕೊರ್ತೆರು. ನಿಕುಲು ಅಜ್ಪತ್ತ ಮೂಜಿ ಜನ್ಮಲು ಪತಿತಾದುಲ್ಲರು ಇತ್ತೆ ಪಾವನ ಪ್ರಪಂಚ ಸ್ವರ್ಗೋಡು ಪಾಯರೆ ಇಷ್ಟ ಮಲ್ಪರಂದಿತ್ತಂಡ ಪಾವನಾಲೆ. ಅಡಿಗೆ ಪತಿತ ಮನುಷ್ಯರು ಪಾಯರೆ ಸಾಧ್ಯ ಜಾಯಿನದವರನೆ ನಿಕುಲು ಬೇಹದ್ದದ ಬಾಬಾಯನ ಏನನು ಲೆಪ್ಪರು. ಈ ಆತ್ಮ ಶರೀರದ ಮೂಲಕ ಪಾತೆರುಂಡು ಶಿವಬಾಬಲ ಸಹ ಯಾನಿ ಶರೀರದ ಮೂಲಕ ಪಾತೆರುವ ಪಂದು ಪನ್ಪೆರು. ಇಜ್ಜಂದಿತ್ತಂಡ ಯಾನ್ ಎಂಚ ಇಡೆಗ್ ಬರಡು ಎನ್ನವು ದಿವ್ಯ ಜನ್ಮ ಆದುಂಡು ಸತ್ಯಗೊಟ್ಟು ದೈವಿ ಗುಣೆತ್ತಿನ ದೇವಿ ದೇವತೆಲುಪ್ಪೇರು. ಈ ಸಮಯಡು ಅಸುರಿ ಗುಣೆತ್ತಿನ ಮನುಷ್ಯರುಲ್ಲೇರು ಮುಲ್ಪದ ಮನುಷ್ಯರನ್ನು ದೇವತೆಲು ಪಂದು ಪನ್ಪುಜೇರು. ಮುಲ್ಪ ಭಲೆ ಏರೆ ಆದುಪ್ಪಡು ಮಸ್ತ್ ಮಲ್ಲ ಮಲ್ಲ ಪುದರ್ನು ದೀವೊಂದುಪ್ಪೇರು ಸನ್ಯಾಸಿಲು ಅಕ್ಲೇನು ಶ್ರೀ ಶ್ರೀ ಪಂದು ಪನೊಂದುಪ್ಪೇರು. ಮನುಷ್ಯರಿಗೆ ಕೇವಲ ಈ ಶ್ರೀ ಪಂದು ಪನ್ಪೇರು ಪಂಡ ಅಕುಲು ಪವಿತ್ರಾದ ಉಲ್ಲೇರು ಪಂದು ತೆರಿದಿಪ್ಪುನ ಕಾರಣ ಶ್ರೀ ಶ್ರೀ ಪಂದು ಪಣದು ಬಿಡ್ಪೇರು. ಅಕುಲ್ಲ ಮನುಷ್ಯರೇ ವಿಕಾರುಡು ಪೋಪು ಜಿರಾಂಡ ವಿಕಾರಿ ಪ್ರಪಂಚಡೆ ಉಪ್ಪಿರತ್ತೆ. ನಿಕುಲು ಭವಿಷ್ಯಡು ನಿರ್ವಿಕಾರಿ ಈ ದೇವಿ ರಾಜ್ಯಡು ರಾಜ್ಯ ಮಲ್ಪರು ಅಲ್ಪಲ ಸಹ ಮನುಷ್ಯರೇ ಉಪ್ಪೇರು. ಅಂಡ ದೈವಿ ಗುಣೆತ್ತಿನ ಅಕುಲು ಉಪ್ಪೇರು. ಈ ಸಮಯಡು ಮನುಷ್ಯರು ಅಸುರಿ ಗುಣೆತ್ತಿನ ಮನುಷ್ಯರಾದುಪ್ಪೇರು. ಗುರುನಾನಕೆರ್ಲ ಸಹ ಕೊಳಕಾಯನ ಕುಂಟುನು ದೆಕ್ಕಿರು ಪಂದು ಪಂತೇರು. ಗುರುನಾನಕೆರ್ಲ ಸಹ ಬಾಬನ ಮಹಿಮೆನ ಮಲ್ಪೇರು. ಈತ ಬಾಬ ಸ್ಥಾಪನೆ ಬೊಕ್ಕ ವಿನಾಶನ ಮಲ್ಪೇರ ಬೈದೇರು. ಬೇತೆ ಧರ್ಮ ಸ್ಥಾಪಕರು ಕೇವಲ ಧರ್ಮ ಸ್ಥಾಪನೆಯನ್ನು ಮಲ್ಪೇರು. ಬೊಕ್ಕ ಮಸ್ತ್ ಧರ್ಮದ ವಿನಾಶದಾಲ ಮಲ್ಪುಜೇರು. ಅಕಲ್ ನಾವು ವೃದ್ಧಿ ಒಂದು ಪೋಪುಂಡು. ಈತೆ ಬಾಬಾ ವೃದ್ಧಿ ಆಪುನೇನು ಉಂತದು ಬುಡ್ಪೇರು. ಒಂಜಿ ಧರ್ಮದ ಸ್ಥಾಪನೆ ಬೊಕ್ಕ ಮಸ್ತ್ ಧರ್ಮದ ವಿನಾಶನ ಮಲ್ಪವೇರು. ಡ್ರಾಮಾನುಸಾರ ಇಂದು ಆವಡಾಪುಂಡು ಯಾನ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮನ ಸ್ಥಾಪನೆ ಮಲ್ಪುವೆ. ಐಕಾದೆ ನಿಕಲೆಗ್ ಓದ ಒಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಸತ್ಯಗೊಟ್ಟು ಮಸ್ತ್ ಧರ್ಮಲು ಉಪ್ಪುನನೆ ಇಜ್ಜಿ ನಾಟಕೊಡು ಮೊಕಲ ಮಾತೆರ್ನಲ ತಿರುಗುದು ಪೋಪುನವು ನೋಂದಣಿಯಾದುಂಡು. ಈ ವಿನಾಶನು ಏರ್ಲ ತಡೆಪೆರೆ ಸಾಧ್ಯ ಇಜ್ಜಿ. ವಿಶ್ವರು ಶಾಂತಿ ವಿನಾಶದ ಬೊಕ್ಕನೆ ನೆಲೆಯಾಪುಂಡು. ಈ ಲಡೈದ ಬೊಕ್ಕನೆ ಸ್ವರ್ಗದ ದ್ವಾರ ದೆಪ್ಪುಂಡು. ಈ ಮಹಾಭಾರಿ ಲಡೈ ಕಲ್ಪದ ಪಿರೋಡ್ಲ ನಡೆದಿತ್ತಂಡು ನಿಕುಲು ಬರೆವಲಿಯಾದುಂಡು. ನಿಕುಲು ನಿಕುಲು ಪ್ರದರ್ಶನದ ಉದ್ಘಾಟನೆಯನ್ನು ಮಲ್ಪರಂದಿತ್ತಂಡ ಬರಲಿ. ಬಾಬಾ ಪರಮಧಾಮರ್ದು ಸ್ವರ್ಗದ ಉದ್ಘಾಟನೆಯನ್ನು ಮಲ್ಪರೆ ಬೈದಿರು. ಆ ಬಾಬಾ ತೆರಿಪೇರು ಯಾನ್ ಸ್ವರ್ಗದ ರಚಯಿತ ಬಾಬಾ ಸ್ವರ್ಗದ ಉದ್ಘಾಟನೆಯನ್ನು ಮಲ್ಪರೆ ಬೈದೆ. ಸ್ವರ್ಗವಾಸಿಯಾದ ಮಲ್ಪರೆ ಜೋಕುಲ್ನ ಸಹಾಯನಿದೆತನು. ಇದು ಮಹತ್ ಆತ್ಮನು ಪಾವನಾದು ಏರು ಮಲ್ಪೇರು. ಮಸ್ತ್ ಆತ್ಮಲುಲ್ಲೇರು ಇಲ್ಲು ಇಲ್ಲಲ್ಲು ನಿಕುಲು ತೆರಿಪದು ಕೊರಲೆ ಆದುಂಡು. ಭಾರತವಾಸಿಲೆ ನಿಕುಲು ಸತೋ ಪ್ರಧಾನಾದುಲ್ಲರು. ಮಸ್ತ್ ಜನ್ಮರ್ದು ಬೊಕ್ಕ ತಮೋ ಪ್ರಧಾನಾದುಲ್ಲರು. ಇತ್ತೆ ಕೂಡ ಸತೋ ಪ್ರಧಾನಾದ ಮನ್ಮನಾಭವ ಎಂಕುಲು ಶಾಸ್ತ್ರನು ಒತ್ತೊನುಚ ಪಂದು ಏಪಲ ಬೇತಕ್ಲೆಗ್ ಪನೊರ್ಚಿ. ಶಾಸ್ತ್ರನು ಭಕ್ತಿ ಮಾರ್ಗನು ಎಂಕುಲು ಒತ್ತೊಂದ ಅಂಡೈತೆ ಭಕ್ತಿ ಮಾರ್ಗದ ರಾತ್ರಿ ಪೂರ್ಣ ಒಂದೊಂದು ಪಂದು ಪಂದೆ ಜ್ಞಾನೊಡ್ದು ಪಗೆಲು ಶುರುವಾಪುಂಡು. ಬಾಬಾ ಸದ್ಗತಿನ ಮಲ್ಪೆರೆ ಬೈದಿರು. ನೇನು ತೆರಿಪದ ಕೊರ್ರೆ ಮಸ್ತ್ ಯುಕ್ತಿ ಬೋಡು. ಕೆಲವರು ಇನ್ನೆಲ್ಲ ಎಡ್ಡೆ ಧಾರಣೆ ಮಲ್ಪೆರು, ಕೆಲವರು ಕಡಿಮೆ ಮಲ್ಪೆರು. ಪ್ರದರ್ಶನಡ್ಲ ಸಹ ಏರು ಎಡ್ಡೆಡ್ಡೆ ಜೋಕುಲುಲ್ಲೇರು ಅಕುಲು ಎಡ್ಡೆ ತೆರಿಪದ ಕೊರ್ಪೆರು. ಎಂಚ ಬಾಬಾ ಶಿಕ್ಷಕ ಆದುಲ್ಲೇರು ತನ್ನ ಜೋಕುಲ ಸಹ ಶಿಕ್ಷಕ ಅವಡು ಸದ್ಗುರುಲ ಮಿತ್ತು ತೆರ್ಪೇರು ಪನ್ಪುನ ಗಾಯನಲ ಉಂಡು. ಸತ್ಯ ಖಂಡನು ಸ್ಥಾಪನೆ ಮಲ್ಪನಾರು ಸತ್ಯ ಬಾಬಾ ಆದುಲ್ಲೇರು ಪಂದು ಪನುಡಾಪುನು. ಅಸತ್ಯ ಪ್ರಪಂಚನು ಸ್ಥಾಪನೆ ಮಲ್ಪನಾಯ್ ರಾವಣೆ ಆದುಲ್ಲೆ ಸದ್ಗತಿನ ಮಲ್ಪನಂಚಿನಕುಲು ಸ್ಥಿತಿಗದಿರು. ಆಯ್ದವರ ಕೂಡ ಭಕ್ತಿನ ದಾಯಗ ಮಲ್ಪುನಿ. ಭಕ್ತಿನ ಕಲ್ಪವನಂಚಿನಾಕುಲು ಮಸ್ತ್ ಗುರುಕುಲುಲ್ಲೆರ್. ಆಂಡ ಸದ್ಗುರು ಅಂತ ಒರಿಯಾದುಲ್ಲೆರ್. ಸದ್ಗುರು ಅಕಾಲ್ ಪಂದುಲ ಸಹ ಪನ್ಪೆರ್. ಆಂಡಲ ಮಸ್ತ್ ಗುರುಕುಲೆನ್ ಮಲ್ತೊಂದು ಉಪ್ಪೆರ್. ಸನ್ಯಾಸಿ ಉದಾಸಿ ಮಸ್ತ್ ಪ್ರಕಾರದ ಗುರು ಜನಕುಲು ಉಪ್ಪೆರ್. ಸಿಖ್ ಜನಕುಲು ಸದ್ಗುರು ಅಕಾಲ್ ಪಂದ್ ಅಕುಲೆ ಪನ್ಪೆರ್ ಪಂಡ ಏರೆನ್ಲ ಸಾವು ಕಬಲಿಸಾವುಜಿ. ಮನುಷ್ಯರೇನ ಕಾಲ ಕಬಲಿಸದು ಬಿಡ್ಪುಂಡು. ಬಾಬಾ ಮನ್ಮನಾಭಾವ ಪಂದ್ ಪನ್ಪೆರ್. ಸಾಹೇಬನು ಜಪ ಮಲ್ತರ್ಡ ಸುಖ ತಿಕ್ಕುನು ಪನ್ಪುನವು ಮುಖ್ಯ ರಡ್ಡ್ ಶಬ್ದಲಾದುಂಡು. ಬಾಬಾ ತೆರಿಪವೆರ್ ಏನನು ನೆನಪು ಮಲ್ಪುಲೆ, ಸಾಹೇಬನು ಜಪ ಮಲ್ಪುಲೆ. ಸಾಹೇಬನಂತು ಒರಿಯೆ ಉಲ್ಲೆರ್. ಗುರುನಾನಕರ್ಲ ಸಹ ಅರ್ನ ಕಡೆನೆ ಕೈನು ತೋಜಿಪಾದ್ ಅರೆನು ಜಪ ಮಲ್ಪುಲೆ ಪಂದ್ ಸೂಚನೆ ಕೊರ್ತೆರ್. ವಾಸ್ತವಡು ನಿಕುಲು ಜಪ ಮಲ್ಪೊಡು ನಿಜ್ಜಿ ನೆನಪು ಮಲ್ಪೊಡು. ಇಂದು ಅಜಪ ಜಪ ಆದುಂಡು. ಬಾಯಿರ್ದ್ ಎಂಚಿನೆಲ್ಲ ಪನೊರ್ಚಿ ಶಿವ ಶಿವ ಪಂದುಲ ಸಹ ಜಪ ಮಲ್ಪುನ್ಲ ಬೊರ್ಚಿ. ನಿಕುಲು ಶಾಂತಿಧಾಮಡು ಪೋಡು. ಇತ್ತೆ ಬಾಬಾನು ನೆನಪು ಮಲ್ಪುಲೆ. ಅಜಪ ಜಪ ಒಂಜೆ ಆದುಂಡು. ಐನು ಬಾಬಾ ಕಲ್ಪದ ಕೊರ್ಪೆರ್. ಆರ್ ಏತೊಂಜಿ ಗಂಟೆನು ಬಾರಿಸ ಅಕುಲು ಏತೊಂಜಿ ಗಂಟೆನು ಬಾರಿಸಾವೆರ್. ಶಬ್ದ ಮಲ್ಪೆರ್, ಮಹಿಮೆ ಮಲ್ಪೆರ್. ಅಚ್ಯುತಂ ಕೇಶವಂ ಪಂದ್ ಪನ್ಪೆರ್. ಆಂಡ ಒಂಜಿ ಅಕ್ಷರನ್ಲ ಸಹ ತೆರಿಯೊಂದಿಜೆರ್. ಸುಖನು ಕೊರ್ಪುನಂಚಿನಾರ್ ಒರಿಯೆ ಬಾಬಾದುಲ್ಲೆರ್. ವ್ಯಾಸ ಪಂದುಲ ಸಹ ಅರೆಗ್ ಪನೊಡಾಪುಂಡು. ಆರುಡೊಪ್ಪುನ ಜ್ಞಾನನು ಕೊರ್ಪೆರ್, ಸುಖನು ಸಹ ಆರೇ ಕೊರ್ಪೆರ್. ಇತ್ತೆ ಎಂಕ್ಲವು ಏರುನ ಕಲೆಯಾದುಂಡು ಪಂದ್ ಜೋಕುಲು ತೆರಿಯೊಂದೆರ್. ಏನಿಡ್ ಕಲೆನ್ಲ ಸಹ ತೊಜಿಪದೆರ್. ಈ ಸಮಯಡು ಒವ್ವೆ ಕಲೆ ಇಜ್ಜಿ. ಯಾನ್ ನಿರ್ಗುಣಿ, ಎನಡ ಒವ್ವೆ ಕಲೆ ಇಜ್ಜಿ. ಒಂಜಿ ನಿರ್ಗುಣ ಸಂಸ್ಥಲ ಸಹ ಉಂಡು. ಬಾಲಕೆರ್ ಮಹಾತ್ಮನ ಸಮಾನ ಪಂದ್ ಪನೊಡಾಪುಂಡು. ಅಕ್ಲೆಡ ಒವ್ವೆ ಅವಗುಣ ಉಪ್ಪುಜಿ. ಅಕಲ್ನ ಪುದರ್ಲ ನಿರ್ಗುಣ ಬಾಲಕೆ ಪಂದ್ ದೀದ್ ಬುಡ್ಪೆರ್. ಒಂಜಿ ವೇಳೆ ಬಾಲಕಡ ಗುಣ ಇಜ್ಜಿ ಪಂದಿತ್ತಂಡ ಬಾಬಡಲ ಸಹ ಉಪ್ಪುಜಿ. ಕುಡಂಜಿ ಅವಗುಣ ವಿಷಯ ಸಾಗರಡು ಮುರ್ಕುನವು ಅರ್ಧ ಕಲ್ಪನಿಕುಲು ಮುರ್ಕೊಂದೇ ಬೈದರಂದು ಬಾಬಾ ಪನ್ಪೆರ್. ಇತ್ತೆ ಜ್ಞಾನ ಸಾಗರ ಬಾಬಾ ನಿಕ್ಲೆನ್ ಕ್ಷೀರ ಸಾಗರಡು ಲೆತ್ತೊಂದು ಪೋಪೆ. ಯಾನ್ ಕ್ಷೀರ ಸಾಗರಡು ಪೋಯರೆ ನಿಕ್ಲೆಗ್ ಶಿಕ್ಷಣನು ಕೊರ್ಪೆ. ಮೇರ್ನ ಆತ್ಮದ ಬರಿಟೆ ಯಾನ್ ಬತ್ತದು ಕುಲ್ಲುವೆ. ಯಾನ್ ಸ್ವತಂತ್ರ ಆದುಲ್ಲೆ. ಯಾನ್ ಓಡೆಗ್ ಬೋಡಾಂಡಲ ಪೋದು ಬರ ಸಾಧ್ಯ ಉಂಡು. ನಿಕುಲು ಪಿತೃಳಿಗೆ ತಿನ್ಪವರಂದಿತ್ತಂಡ ಆತ್ಮಗು ತಿನ್ಪವರತ್ತೆ. ಶರೀರ ಅಂತೂ ಭಸ್ಮ ಆಪುಂಡು. ಐನು ತುಯ್ಯರ್ಲ ಸಾಧ್ಯ ಇಜ್ಜಿ. ಬೇರ್ನ ಪಂಡ ಆತ್ಮದ ಶ್ರಾದ್ದ ಪಂದ್ ಪನ್ಪೆರ್. ಆತ್ಮನು ಲೆಪ್ಪೊಡಾಪುಂಡು. ಇಂದು ಸಹ ಡ್ರಾಮಡು ಪಾತ್ರ ಉಂಡು. ಕೆಲವೊಂಜಿ ಸರಿ ಬರ್ಪುಂಡು, ಕೆಲವೊಂದು ಸರಿ ಬರ್ಪುನ ಇಜ್ಜಿ. ಕೆಲವರು ಪಾತೆರುವರು ಕೇನುವೆರು, ಕೆಲವರು ಎಂಚಿನೆಲ್ಲ ಪನ್ಪುಜೆರು. ಮುಲ್ಪಲ ಸಹ ಆತ್ಮನು ಲೆಪ್ಪೊಡಾಪುಂಡು. ಅವು ಬತ್ತದು ಪಾತೆರುಂಡು. ಅಂಡ ಇಂಚಿನ ಜಾಗೋಡು ಜನ್ಮನು ದೆತೊಂದೆ ಎಂಕ್ಲು ಮಸ್ತ್ ಸುಖಿಯಾದುಲ್ಲ. ಎಡ್ಡೆ ಇಲ್ಲಲು ಜನ್ಮನು ದೆತೊಂದೆ ಪಂದ್ ಕೇವಲ ಈತೇನು ಪನ್ಪೆರು. ಎಡ್ಡೆ ಜ್ಞಾನ ಇತ್ತಿನ ಜೋಕುಲು ಎಡ್ಡೆ ಇಲ್ಲಲೆ ಪೋಪೆರು. ಕಡಿಮೆ ಜ್ಞಾನ ಇತ್ತಿನ ಜೋಕುಲು ಕಡಿಮೆ ಪದವಿನ ಪಡೆಪೆರು. ಸುಖಂತು ಉಪ್ಪುಂಡು. ರಾಜರಾಪುನವು ಎಡ್ಡೆನೋ ದಾಸಿಯಾಪುನವು ಎಡ್ಡೆನೋ. ರಾಜರಾವುಡು ಪಂಡಿತ್ತಂಡ ವಿದ್ಯೆನು ಓದುನೆಟ್ಟು ಓದೊಡಾಪುಂಡು. ಪ್ರಪಂಚಡು ಮಸ್ತ್ ಕೊಳಕಾದುಂಡು. ಪ್ರಪಂಚದ ಸಂಘನು ಹಾಲು ಸಂಘ ಪಂದ್ ಪನೊಡಾಪುಂಡು. ಒಂಜಿ ಸತ್ಯಸಂಗ ಪಾರು ಮಲ್ಪುಂಡು. ಒರಿನ ಮಾತಲ ಮುರ್ಕದ ಬುಡ್ಪುಂಡು. ಬಾಬಾ ಮಾತರ್ನಲ ಜನ್ಮ ಪತ್ರಿನ ತೆರಿಯೊಂದಿರತ್ತೆ. ಇಂದು ಪಾಪದ ಪ್ರಪಂಚವಾದುಂಡು. ಐನೆರ್ದವರನೆ ಮುಲ್ಪೊರ್ದು ಒಲ್ಪಾಂಡಲ ಲೆತ್ತೊಂದು ಪೋಲೆ ಪಂದ್ ಲೆಪ್ಪೆರು. ಬಾಬಾ ತೆರಿಪೇರು ಮಧುರಾತಿ ಮಧುರ ಜೋಕುಲೆ ಎನ್ನಕುಲಾದು ಬೊಕ್ಕ ಎನ್ನ ಮತದ ಲೆಕ್ಕ ನಡಪುಲೆ. ಇಂದು ಮಸ್ತ್ ಕೊಳಕು ಪ್ರಪಂಚ. ಅವ್ಯವಹಾರ ಉಂಡು. ಲಕ್ಷಾಂತರ ಕೋಟ್ಯಾಂತರ ರೂಪಾಯಿದ ಮೋಸ ಆಪುಂಡು. ಬಾಬಾ ಜೋಕುಲೆನ ಸ್ವರ್ಗಗು ಮಾಲೀಕಾದು ಮಲ್ಪೆರೆ ಬೈದೇರು. ಐನೆರ್ದವರ ಅಪಾರವಾಯಿನ ಖುಷಿ ಆವಡತ್ತೆ. ವಾಸ್ತವಡು ಇಂದು ಸತ್ಯವಾಯಿನ ಗೀತೆಯಾದುಂಡು. ಐದು ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪ ಆದುಪ್ಪುಂಡು ಪಂಡ ಉಲ್ಟ ಪಲ್ಟಾಪುಂಡು. ಇತ್ತೆ ನಿಕಲಿಗೆ ಜ್ಞಾನ ಉಂಡು. ಕುಡುಂಜಿ ಜನ್ಮನು ದೆತೊಂಡರ್ಡ ಜ್ಞಾನ ಸಮಾಪ್ತಿಯಾದ ಬುಡ್ಪುಂಡು. ಐದು ಬೊಕ್ಕ ಪ್ರಾಳಬ್ಧ ನಿಕ್ಲೇನು ಪುರುಷೋತ್ತಮ ಮಲ್ಪೆರೆ ಬಾಬಾ ಓದವೆರು. ಇತ್ತೆ ನಿಕುಲು ಬಾಬನು ತೆರಿಯೊಂದರು. ಇತ್ತೆ ಅಮರನಾಥದ ಯಾತ್ರೆಡುಪ್ಪುಂಡು. ಅಕ್ಲೆ ತೆರಿಪಲೆ ಏರೇನು ಸೂಕ್ಷ್ಮತನು ತೊಜ್ಪವೆರು. ಅಕುಲು ಶಂಕರೆ ಪಂಡ ಈ ಸ್ಥೂಲಡು ಒಲ್ಪೊರ್ದು ಬತ್ತೇರು. ಬೆಟ್ಟ ಮಾತಲ ಮುಲ್ಪನೆ ಉಪ್ಪುಂಡತ್ತೆ. ಅಲ್ಪ ಪತಿತೇರುಪ್ಪೆರೆ ಇಂಚ ಸಾಧ್ಯ. ಏರು ಪಾರ್ವತಿಗೆ ಜ್ಞಾನನು ಕೊರ್ಪೆರು. ಮಂಜುಗಡ್ಡೆರ್ದು ಲಿಂಗನು ಕೈರ್ದೆ ಮಲ್ಪೆರು. ಐನು ಒಲ್ಪ ಬೋಡಾಂಡಲ ಮಲ್ಪೊಲೆ ಆದುಂಡು. ಮನುಷ್ಯರು ಏತೊಂಜಿ ಪೆಟ್ಟು ತಿನ್ಪೆರು. ಪಾವನಾಯರೆ ಶಂಕರನ ಕೈತಲ್ ಪಾರ್ವತಿ ಒಲ್ಪೊಡ್ದು ಬರ್ಪ ಪನ್ಪುನೆನ್ ತೆರಿಯೊಂದಿಜೆರ್. ಶಂಕರ ಪರಮಾತ್ಮೆತ್ ಆರ್ ದೇವತೆಯಾದುಲ್ಲೆರ್. ಮನುಷ್ಯರಿಗೆ ಏತೊಂಜಿ ತೆರಿಪದ್ ಕೊರೊಡಾಪುಂಡು. ಆಂಡಲ ಸಹ ತೆರಿಯೊನುಜೆರ್. ಪಾರಸ ಬುದ್ಧಿ ಇತ್ತಿನಕುಲು ಆಯೆರೆ ಸಾಧ್ಯ ಇಜ್ಜಿ. ಪ್ರದರ್ಶನಡ್ ಏತ್ ಜನಕುಲು ಬರ್ಪೆರ್. ಜ್ಞಾನ ಮಸ್ತ್ ಎಡ್ಡೆದುಂಡು ಪಂದ್ ಪನ್ಪೆರ್. ಮಾತೆರ್ಲ ಪಡೆಯೊನೊಡು ಪಂದ್ ಪನ್ಪೆರ್. ಅಪಗ ನಿಕುಲು ದೆತೊನ್ಲೆ ಪಂದ್ ಪಂಡೆರ್ಡ ಎಂಕ್ಲೆಗ್ ಸಮಯ ಇಜ್ಜಿ ಪಂದ್ ಪನ್ಪೆರ್. ಪ್ರದರ್ಶನಡ್ ಈ ಲಡಾಯಿಗ್ ಸುರುಕೆ ಬಾಬಾ ಸ್ವರ್ಗದ ಉದ್ಘಾಟನೆನ್ ಮಲ್ತೊಂದುಲ್ಲೆರ್ ಪನ್ಪಿನೆನ್ ಬರೆಯೊಡು. ವಿನಾಶದ ಬೊಕ್ಕ ಸ್ವರ್ಗದ ಬಾಕಿಲ್ ದೆಪ್ಪುಂಡು. ಬಾಬಾ ಪ್ರತಿಯೊಂಜಿ ಚಿತ್ರೊಡ್ಲ ಪಾರಲೌಕಿಕ ಪರಮಪಿತ ಪರಮಾತ್ಮನ ತ್ರಿಮೂರ್ತಿ ಶಿವ ಭಗವಾನ್ ವಾಚ ಪಂದ್ ಬರೆಲೆ ಪಂದ್ ಬಾಬಾ ಈ ಸುರುಕೆ ತೆರಿಪದೆರ್. ತ್ರಿಮೂರ್ತಿ ಪಂದ್ ಬರೆಯೊಂದಿತ್ತುಂಡ ಶಿವ ನಿರಾಕಾರ ದುಲ್ಲೆರ್ ಆರ್ ಇಂಚ ಜ್ಞಾನನ್ ಕೊರ್ಪೆರ್ ಪಂದ್ ಕೇನುವೆರ್. ಬೇರ್ ಸುರುಕು ಪೊರ್ಲಾದಿತ್ತೆರ್ ಕೃಷ್ಣಾದಿತ್ತೆರ್ ಕುಡ ಇತ್ತೆ ಕಪ್ಪಾದ್ ಮನುಷ್ಯಾದುಲ್ಲೆರ್ ಪಂದ್ ತೆರಿಪದ್ ಕೊರೊಡಾಪುಂಡು. ಇತ್ತೆ ಮನುಷ್ಯರ್ದ್ ನಿಕ್ಲೆನ್ ದೇವತೆಯಾದ್ ಮಲ್ಪೆರ್ ಕುಡ ಚರಿತ್ರೆ ಪುನರಾವರ್ತನೆ ಆಯೆರುಂಡು. ಮನುಷ್ಯರ್ದ್ ದೇವತೆಯಾದ್ ಮಲ್ಪೆರ್ ಪನ್ಪುನ ಗಾಯನಲ ಸಹ ಉಂಡು. ಕಲ್ಪ ಕಲ್ಪ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೆ ಯುಗ ಯುಗೇ ಪಂದ್ ಪನ್ಪುನವು ತಪ್ಪಾದುಂಡು. ಯಾನ್ ಸಂಗಮೆಗೊಟ್ಟೆ ಬತ್ತುದು ನಿಕ್ಲೆನ್ ಪುಣ್ಯ ಆತ್ಮವಾದ್ ಮಲ್ಪುವೆ. ಕುಡ ರಾವಣೆ ನಿಕ್ಲೆನ್ ಪಾಪಾತ್ಮಾದ್ ಮಲ್ಪುವೆ. ಬಾಬನೆ ಪರತ್ ಪ್ರಪಂಚನ್ ಪೊಸತಾದ್ ಮಲ್ಪೆರ್ ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲೆನ ಪ್ರತಿ ಮಾತಾಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಬಾಬನ ಸಮಾನ ಶಿಕ್ಷಕ ಆವಡು ಮಸ್ತ್ ಯುಕ್ತಿರ್ದ್ ಮಾತೆರೆಗ್ಲ ಈ ಅಸತ್ಯ ಜಗತ್ತಿರ್ದ್ ಪಿದಯಿದೆತ್ತುದು ಸತ್ಯ ಕಂಡೊಡು ಪೋಯರೆ ಯೋಗ್ಯಾದ್ ಮಲ್ಪೊಡು. ರಡ್ಡ್ ಪ್ರಪಂಚದ ಸಂಘ ಹಾಲು ಸಂಘವಾದುಂಡು. ಆಯಿನೆರ್ದವರ ಕುಸಂಗರ್ದ್ ಪಿದಯಿ ಬತ್ತುದು ಒಂಜೇ ಸತ್ಯ ಸಂಘನೆ ಮಲ್ಪೊಡು. ಶ್ರೇಷ್ಠ ಪದವಿಗಾದ್ ವಿದ್ಯೆಡ್ ಉಪ್ಪೊಡಾಪುಂಡು. ಒರಿ ಬಾಬನ ಮತತಲೆಕ ನಡಪೊಡಾಪುಂಡು. ವರದಾನ. ನಿಕ್ಲ ಮಾತೆಲ್ನ ಸೇವೆಡ್ ಅರ್ಪಿತ ಮಲ್ಪುನಂಚಿನ ಗುಪ್ತದಾನಿ ಪುಣ್ಯಭವ ಆತ್ಮಭವ. ಎಂಚಿನ ಮಾತ ಸೇವೆ ಮಲ್ಪರು ಐನು ವಿಶ್ವ ಕಲ್ಯಾಣದ ಕಾರ್ಯಗಾದ ಅರ್ಪಣೆ ಮಲ್ತೊಂದು ಪೋಲೆ. ಎಂಚ ಭಕ್ತಿಡ್ ಗುಪ್ತದಾನಿ ಪುಣ್ಯ ಆತ್ಮರೂಪೇರು. ಅಕುಲು ಇಂದುವೇ ಸಂಕಲ್ಪ ಮಲ್ಪೆರು ಮಾತೆರ್ನಲ ಪ್ರತಿ ಎಡ್ಡೆ ಅವಡು ಪಂದು. ಆ ರೀತಿ ತಮ್ಮ ಪ್ರತಿ ಸಂಕಲ್ಪ ಸೇವೆಡ್ ಅರ್ಪಿತ ಅವಡು. ಏಪಲ ಎನ್ನತನದ ಕಾಮನೆ ದೀವನೊಚ್ಚಿ ಮಾತೆರ್ನಲ ಪ್ರತಿ ಸೇವೆ ಮಲ್ಪುಲೆ. ವಾ ಸೇವೆ ವಿಘ್ನ ರೂಪ ಆಪುಂಡು ಐನು ಸತ್ಯವಾಯಿನ ಸೇವೆ ಪಂದು ಪನೊಡಾಪುಜಿ. ಆಯ್ನೆರ್ದವರ ಎನ್ನತನನು ಬುರ್ದು ಗುಪ್ತ ಬೊಕ್ಕ ಸತ್ಯ ಸೇವಾಧಾರಿಯಾದ ಸೇವೆರ್ದು ವಿಶ್ವ ಕಲ್ಯಾಣ ಮಲ್ತೊಂದು ಪೋಲೆ. ಸ್ಲೋಗನ್. ಪ್ರತಿ ಪಾತೆರೊನ್ಲ ಪ್ರಭು ಅರ್ಪಣೆ ಮಲ್ತು ಬುಡ್ಲೆ ಅಪಗ ಬರ್ಪುನಂಚಿನ ಕಷ್ಟಲು ಸಹಜ ಅನುಭವ. ಅವ್ಯಕ್ತ ಸೂಚನೆ. ಸಹಜ ಯೋಗಿ ಆವುಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ ಆದಿ ಕಾಲ ಅಮೃತವೇಲೆ ತಮ್ಮ ಹೃದಯದ ಪರಮಾತ್ಮನ ಪ್ರೀತಿನ ಸಂಪೂರ್ಣ ರೂಪೊರ್ದು ಧಾರಣೆ ಮಲ್ತೊಲ್ಲೆ. ಒಂಜಿ ವೇಳೆ ಹೃದಯದ ಪರಮಾತ್ಮನ ಪ್ರೀತಿ ಪರಮಾತ್ಮನ ಶಕ್ತಿಲು ಪರಮಾತ್ಮನ ಜ್ಞಾನ ಪೂರ್ಣ ಪುನಗ ಏಪಲ ಬೊಕ್ಕ ಏರ್ನನೆ ಕಡೆ ಆಕರ್ಷಣೆ ಅತ್ತಂಡ ಸ್ನೇಹ ಒಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬರ್ದು ಸತ್ಯ ಪ್ರೀತಿ ಉಂಡು ಪನ್ನಗ ಪ್ರೀತಿದ ಲಕ್ಷಣವಾದುಂಡು ಸಮಾನ ಕರ್ಮಾತೀತ ಮಲ್ಪುನಕುಲಾದ ಕರ್ಮ ಮಲ್ತದು ಮಲ್ಪೆರು. ಏಪಲ ಮನಸ್ಸು ಬುದ್ಧಿ ಅತ್ತಂಡ ಸಂಸ್ಕಾರದ ವಶಾದ ಒವ್ವೆ ಕರ್ಮನು ಮಲ್ಪೊಚ್ಚ. ಓಂ ಶಾಂತಿ.